ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 7/9/25. ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 31/12/2006. ದೃಢತೆ ಬೊಕ್ಕ ಪರಿವರ್ತನೆ ಶಕ್ತಿರ್ದ್ ಅತ್ತಂಡ ಸಮಸ್ಯೆ ಶಬ್ದಗ್ ಬೀಳ್ಕೊಡುಗೆ ಕೊರ್ದು ನಿವಾರಣೆ ಅತ್ತಂಡ ಸಮಾಧಾನ ಸ್ವರೂಪಾಲೆ. ಇನಿ ಪೊಸ ಯುಗತ ರಚಯಿತ ಬಾಪ್ದಾದ ತಮ್ಮ ನಾಲ್ ಕಡೆತ ಜೋಕ್ಲೆಗ್ ಪೊಸ ವರ್ಷ ಬೊಕ್ಕ ಪೊಸ ಯುಗತ ರಡ್ಡೆತ್ತಲ ಶುಭಾಶಯನ್ ಕೊರ್ರೆ ಬೈದೆರ್. ನಾಲ್ ಕಡೆತ ಜೋಕುಲು ಸಹ ಶುಭಾಶಯನ್ ಕೊರ್ರೆ ಬತ್ತುದು ಮುಟ್ಟುದೆರ್. ಕೇವಲ ಪೊಸ ವರ್ಷದ ಶುಭಾಶಯನ್ ಕೊರ್ರೆ ಬೈದರ ಅತ್ತಂಡ ಪೊಸ ಯುಗತ ಶುಭಾಶಯನ್ ಸಹ ಕೊರ್ರೆ ಬೈದರ್. ಎಂಚ ಪೊಸ ವರ್ಷದ ಪೊಸ ವರ್ಷಡ್ ಖುಷಿ ಆಪುಂಡು ಬೊಕ್ಕ ಖುಷಿನ್ ಕೊರ್ಪುಂಡು. ನಿಕುಲು ಬ್ರಾಹ್ಮಣ ಆತ್ಮಗು ಪೊಸ ಯುಗ ಪೊಸ ನೆನೆಪುಂಡೆ. ಪೊಸ ಯುಗತ ನೆನೆಪುಂಡೆ. ಪೊಸ ಯುಗ ಕಣ್ಣುದ ಎದುರುಡು ಬೈದುಂಡ ಎಂಚ ಪೊಸ ವರ್ಷಗಾದ್ ಹೃದಯಡ್ ಬರ್ಪುಂಡು. ಪೊಸ ವರ್ಷ ಬತ್ತುದು ಬುಡ್ಂಡು ಅಂಚನೆ ತಮ್ಮ ಪೊಸ ಯುಗಕ್ಕಾದ್ ಇಂದುವೆ ರೀತಿ ಅನುಭವ ಮಲ್ಪರ. ಇತ್ತೆ ಪೊಸ ಯುಗ ಬತ್ತುಂಡು ಪಂದ್ ಇತ್ತುಂಡ ಬತ್ತುದು ಬುಡ್ಂಡು ಪಂದ್. ಆ ಪೊಸ ಯುಗತ್ತ ಸ್ಮೃತಿ ಈತ್ ಕೈತಲ್ ಬರ್ಪುಂಡೆ. ಅಲ್ಪ ನಿಕಲ್ನ ಶರೀರ ರೂಪಿ ವಸ್ತ್ರ ಮೆನ್ಕೊಂದುಪ್ಪುಂಡು, ತೋಜೊಂದುಪ್ಪುಂಡೆ. ಬಾಪ್ದಾದ ಡಬಲ್ ಶುಭಾಶಯನ್ ಕೊರ್ಪೆರ್. ಜೋಕುಲ್ನ ಮನಸ್ಡ್, ಕಣ್ಣ್ಡ್ ಪೊಸ ಯುಗತ್ತ ದೃಶ್ಯೊಲು ಇಮರ್ಜ್ ಆದುಂಡು. ಏತ್ ತಮ್ಮ ಪೊಸ ಯುಗೊಟ್ಟು ತನು, ಮನ, ಧನ, ಜನ ಶ್ರೇಷ್ಠವಾದುಂಡು. ಸರ್ವ ಪ್ರಾಪ್ತಿದ ಭಂಡಾರ ಉಂಡು. ಇನಿ ಪರತ್ ಪ್ರಪಂಚಡುಲ್ಲೆ ಬೊಕ್ಕ ಇತ್ತೆತ್ತೆ ತಮ್ಮ ರಾಜ್ಯಡುಲ್ಲೆ ಪಂದ್ ಖುಷಿ ಆಪುಂಡು. ತಮ್ಮ ರಾಜ್ಯದ ನೆನಪುಂಡೆ. ಎಂಚ ಇನಿ ಡಬಲ್ ಕಾರ್ಯಗಾದ್ ಬೈದರ್. ಪರತೆಕ್ ಬೀಳ್ಕೊಡುಗೆ ಕೊರ್ರೆ ಬೊಕ್ಕ ಪೊಸತೆಕ್ ಶುಭಾಶಯನ್ ಕೊರ್ರೆ. ಆಯಿನೆರ್ದಾವರ ಕೇವಲ ಪರತ್ ವರ್ಷಗ್ ಬೀಳ್ಕೊಡುಗೆ ಕೊರ್ರೆ ಬೈದರ? ಅತ್ತ್ಂಡ ಪರತ್ ಪ್ರಪಂಚದ ಪರತ್ ಸಂಸ್ಕಾರ, ಪರತ್ ಸ್ವಭಾವ, ಪರತ್ ನಡತೆಗ್ಲಾ ಬೀಳ್ಕೊಡುಗೆ ಕೊರ್ರೆ ಬೈದರ? ಪರತ್ ವರ್ಷಗ್ ಬೀಳ್ಕೊಡುಗೆ ಕೊರ್ಪುನಂತೂ ಸಹಜವಾದುಂಡು. ಆಂಡ ಪರತ್ ಸಂಸ್ಕಾರೊಗು ವಿದಾಯ ಕೊರ್ಪುನವು ಆತೆ ಸಹಜ ಆದುಪ್ಪುನತ್ತ್. ಎಂಚಿನ ತೆರಿವರ್? ಮಾಯೊಗುಲಾ ಬೀಳ್ಕೊಡುಗೆನ್ ಕೊರ್ರೆಗ್ ಬೈದರೋ ಅತ್ತ್ ಕೇವಲ ಪರತ್ ವರ್ಷೊಗು ಬೀಳ್ಕೊಡುಗೆನ್ ಕೊರ್ರೆಗ್ ಬೈದರಾ? ಬೀಳ್ಕೊಡುಗೆ ಕೊರೊಡತ್ತೆ ಮಾಯದೊಟ್ಟಿಗೆ ಒಂತೆ ಪ್ರೀತಿ ಉಂಡೆ? ಒಂತೆ ಒಂತೆ ದೀವನ್ರೆ ಇಷ್ಟ ಮಲ್ಪುವರ? ಬಾಪ್ತಾದ ಇನಿ ನಾಲ್ ಕಡೆತ ಜೋಕ್ಲೆರ್ದ್ ಪರತ್ ಸಂಸ್ಕಾರ ಸ್ವಭಾವೊಗು ಬೀಳ್ಕೊಡುಗೆ ಕೊರ್ರೆ ಇಷ್ಟ ಮಲ್ಪುವೆರ್. ಕೊರ್ರೆ ಸಾಧ್ಯನೆ? ಸಾಹಸ ಉಂಡೆ ಅತ್ ವಿದಯ ಕೊರೊಡು ಪಂದ್ ಯೋಚನೆ ಮಲ್ಪುವೆರ್. ಆಂಡ ಬಾಬಾ ಬತ್ತ್ದ್ ಬುಡ್ ಬುಡ್ಪೆರೆ? ಇನಿ ದೃಢ ಸಂಕಲ್ಪದ ಶಕ್ತಿರ್ದ್ ಪರತ್ ಸಂಸ್ಕಾರೊಗು ವಿದಾಯ ಕೊರ್ದು ಪೊಸ ಯುಗತ ಸಂಸ್ಕಾರೊಗು ಜೀವನೊಗು ಶುಭಾಶಯ ಕೊರ್ಪುನ ಸಾಹಸ ಉಂಡೆ? ಸಾಹಸ ಉಂಡೆ? ಏರ್ ಆಪೆರ್ ಪಂದ್ ತೆರಿವೊಡು. ಆಪುಂಡೆ ಆವೊಡೆ ಆಪುಂಡು ಸಾಹಸ ಇತ್ತಿನಕುಲೇ ಉಂಡೆ ಸಾಹಸ? ಏರೆಗ್ ಸಾಹಸ ಉಂಡು ಏರ್ ತೆರಿವರ್ ಅಕುಲು ಕೈ ದೆರ್ಪುಲೆ ಸಾಹಸ ಉಂಡೆ? ಎಡ್ಡವು. ಏರ್ ಕೈ ದೆರ್ಪುಜೆರ್ ಅಕುಲು ಯೋಚನೆ ಮಲ್ತೊಂದುಲ್ಲರ? ಡಬಲ್ ವಿದೇಶಿಯೆರ್ ಕೈ ದೆರ್ತೊಂದುಲ್ಲರ? ಏರೆಡ ಸಾಹಸ ಉಂಡು ಅಕುಲು ಕೈ ದೆರ್ಪುಲೆ ಮಾತೆರ್ಲ ದೆರ್ತಿಜೆರ್. ಎಡ್ಡೆವು. ಡಬಲ್ ವಿದೇಶಿಯೆರ್ ಅಂತೂ ಬುದ್ಧಿವಂತ ಆದುಲ್ಲೆರ್. ದಾಯೆ ಪಂಡ ಡಬಲ್ ನಶೆ ಉಂಡು. ತೂಲೆ ಬಾಪ್ದಾದ ಪ್ರತಿ ತಿಂಗೊಲು ಫಲಿತಾಂಶೊನು ತೂಪೆರ್. ಬಾಪ್ದಾದಗ್ ಸಾಹಸ ಇತ್ತಿನ ಜೋಕುಲುಲ್ಲೆರ್ ಪಂದ್ ಖುಷಿ ಉಂಡು. ಬುದ್ಧಿವಂತಿಗೆರ್ದ್ ಉತ್ತರ ಕೊರ್ಪುನಂಚಿನ ಜೋಕುಲುಲ್ಲೆರ್ ದಾಯೆಗ್? ದಾಯೆ ಪಂಡ ತೆರಿಯೊಂದೆರ್ ಸಾಹಸದ ಒಂಜಿ ಹೆಜ್ಜೆ ಎಂಕಲ್ನವು ಬೊಕ್ಕ ಸಾಹಸದ ಸಾವಿರಾರು ಹೆಜ್ಜೆ ಬಾಬನವು ತಿಕ್ಕೊಡೆ ಆಪುಂಡು. ಅಧಿಕಾರಿಯಾದುಲ್ಲರ್. ಸಹಾಯದ ಸಾವಿರ ಹೆಜ್ಜೆಗ್ ಅಧಿಕಾರಿಯಾದುಲ್ಲರ್. ಮಾಯೆ ಕೇವಲ ಸಾಹಸೊನು ಗದ್ದೆರೆ ಪ್ರಯತ್ನ ಮಲ್ಪುಂಡು. ಬಾಪ್ದಾದ ತೂಪೆರ್ ಸಾಹಸೊನು ಎಡ್ಡೆ ದೀತರ್. ಬಾಪ್ದಾದ ಹೃದಯಡ್ ಸುಭಾಷಣೆ ಕೊರ್ಪೆರ್ ಆಂಡ ಸಾಹಸೊನು ದೀಯೊನಿ ಬೊಕ್ಕ ಜೊತೆಟ್ ನಿಕುಲ್ನೊಟ್ಟಿಗೆ ವ್ಯರ್ಥ ಸಂಕಲ್ಪೊನು ನಡಪವರು. ಮಲ್ಪುನಂತೂ ಇತ್ತದೇ ಉಂಡು ಆವೊಡಾಪುಂಡು. ಅವಶ್ಯವಾದ್ ಮಲ್ಪ. ಗೊತ್ತುಜ್ಜಿ ಗೊತ್ತುಜ್ಜಿ ಪನ್ಪುನ ಸಂಕಲ್ಪ ಬರ್ಪುಂಡು. ಸಾಹಸೊನು ಬಲಹೀನ ಆದ್ ಮಲ್ತ್ ಬುಡ್ಪುಂಡು. ಆಯಿನೆಡ್ದಾವರ ಬತ್ತ್ದ್ ಬುಡ್ಪುನತ್ತೆ. ಮಲ್ಪೆ, ಮಲ್ಪೊಡು, ದುಂಬು ರಾವೊಡು ಇಂದ್ ಸಾಹಸೊನು ಗದ್ದದ್ ಬುಡ್ಪುಂಡು. ಮಲ್ಪೊಡು ಪಂದ್ ಯೋಚನೆ ಮಲ್ಪೊರ್ಚಿ. ದಾಯೆಗ್ ಆಪುಜಿ? ಏಪ ಬಾಬಾ ಜೊತೆಟ್ ಉಲ್ಲೆರ್ ಬಾಬಾನ ಜೊತೆಟ್ ಆಯಿನೆಡ್ದಾವರ ಬರ್ರೆ ಸಾಧ್ಯ ಇಜ್ಜ? ಈ ಪೊಸ ವರ್ಸೊಡು ಎಂಚಿನ ಪೊಸತನ ಮಲ್ಪರ್ ಸಾಹಸದ ಕಾರ್ನ್ ಗಟ್ಟಿಯಾದ್ ಮಲ್ಪುಲೆ. ಈ ರೀತಿ ಸಾಹಸದ ಕಾರ್ ಗಟ್ಟಿಯಾದ್ ಮಲ್ತ್ದ್ ಒಯ್ದ್ ಮಾಯೆ ಸ್ವಯಂ ಗದ್ದೊಡು ಆಂಡ ಕಾರ್ ಗದ್ದೆರೆ ಬಲ್ಲಿ. ಪೊಸ ವರ್ಸೊಡು ಪೊಸತನ ಮಲ್ಪುವರ್ ಅತ್ತಂಡ ಎಂಚ ಕೆಲವೊಂದು ಸರಿ ಗದ್ದುವರ್, ಕೆಲವೊಂದು ಸರಿ ಗಟ್ಟಿಯಾದ್ ಉಪ್ಪುವರ್. ಅಂಚಂದ್ ಮಲ್ಪುಜಿ ತಾನೆ. ನಿಕಲ ಮಾತೆರ್ನಲ ಕರ್ತವ್ಯ ಎಂಚಿನ ಆದುಂಡು ನಿಕ್ಲೆನ್ ಎಂಚಿನಾಂದ್ ಪನುನರ್. ನೆನೆಪು ಮಲ್ತೊನ್ಲೆ, ವಿಶ್ವ ಕಲ್ಯಾಣಿ, ವಿಶ್ವ ಪರಿವರ್ತಕ ಇಂದು ನಿಕಲ್ನ ಕರ್ತವ್ಯ ಅತ್ತೆ. ಬಾಪ್ದಾದಾಗ ಕೆಲವೊಂದು ಸರಿ ಮಧುರ ತೆಲಿಕೆ ಬರ್ಪುಂಡು ವಿಶ್ವ ಪರಿವರ್ತಕ ಟೈಟಲ್ ಉಂಡತ್ತೆ. ವಿಶ್ವ ಪರಿವರ್ತಕ ಆದುಲ್ಲರ ಅತ್ ಲಂಡನ್ ಪರಿವರ್ತಕ ಆದುಲ್ಲರ ಭಾರತದ ಪರಿವರ್ತಕ ಆದುಲ್ಲರ ಮಾತೆರ್ಲ ವಿಶ್ವ ಪರಿವರ್ತಕ ಆದುಲ್ಲರ. ಒಲ್ಪನೆ ಉಪ್ಪುಲೆ ಹಲ್ಲಿಡ್ ಉಪ್ಪುಲೆ ಅತ್ತಂಡ ಲಂಡನ್ ಅತ್ತಂಡ ಅಮೇರಿಕಡ್ ಉಪ್ಪುಲೆ ಆಂಡ ವಿಶ್ವ ಕಲ್ಯಾಣಕಾರಿ ಆದುಲ್ಲರತ್ತೆ. ಅಂಚೆತ್ತಂಡ ನಾಲಿನ ಗದ್ದಲೆ ಪಕ್ಕಾತೆ ಎಲ್ಪತ್ತೈನ್ ಪರ್ಸಂಟೇಜ್ ಉಲ್ಲರು ಎಲ್ಪತ್ತೈನ್ ಪರ್ಸಂಟೇಜ್ ವಿಶ್ವ ಕಲ್ಯಾಣಿ ಬೊಕ ಇರುವತ್ತೈನ್ ಪರ್ಸಂಟೇಜ್ ಕ್ಷಮೆ ಉಂಡು ಈ ರೀತಿ ಉಂಡೆ. ನಿಕಲ ಚಾಲೆಂಜ್ ಎಂಚಿನ ಆದುಂಡು ಪ್ರಕೃತಿನ ಚಾಲೆಂಜ್ ಮಲ್ಪರು ಪ್ರಕೃತಿನ ಸಹ ಪರಿವರ್ತನೆ ಮಲ್ತದೇ ಉಪ್ಪರು. ತಮ್ಮ ಕರ್ತವ್ಯನು ನೆನಪು ಮಲ್ತೊನ್ಲೆ ಕೆಲವೊಂದು ಸರಿ ನಿಕಲೆಗಾದ್ ಯೋಚನೆ ಮಲ್ಪರು ಮಲ್ಪೆರೆ ಇಷ್ಟ ಮಲ್ಪುಜ ಅಂಡ ಆದ್ ಬುಡ್ಪುಂಡು. ವಿಶ್ವ ಪರಿವರ್ತಕ ಪ್ರಕೃತಿ ಪರಿವರ್ತಕ ಸ್ವ ಪರಿವರ್ತಕ ಆಯೆರೆ ಸಾಧ್ಯ ಇಜ್ಜಿ. ಶಕ್ತಿ ಸೇನೆ ಎಂಚಿನ ಯೋಚನೆ ಮಲ್ಪರು ಈ ವರ್ಷೊಡು ತಮ್ಮ ಕರ್ತವ್ಯ ವಿಶ್ವ ಪರಿವರ್ತಕದ ಸ್ವ ಪ್ರತಿ ಅತ್ತಂಡ ತಮ್ಮ ಬ್ರಾಹ್ಮಣ ಪರಿವಾರದ ಪ್ರತಿ ದಾಯೆಪಂಡ ಸುರುಕು ದಾನ ಇಲ್ಲಲ್ದೆ ಸುರು ಆವಡತ್ತೆ. ತಮ್ಮ ಕರ್ತವ್ಯದ ಪ್ರಾಕ್ಟಿಕಲ್ ಸ್ವರೂಪ ಪ್ರತ್ಯಕ್ಷ ಮಲ್ಪರತ್ತೆ. ಸ್ವ ಪರಿವರ್ತನೆ ಏರ್ ಸ್ವಯಂ ಇಷ್ಟ ಮಲ್ಪೆರ್ ಬೊಕ್ಕ ಬಾಪ್ದಾದ ಇಷ್ಟ ಮಲ್ಪೆರ್ ತೆರಿಯೊಂದರತ್ತೆ. ಬಾಪ್ದಾದ ಕೇನ್ವೆರ್ ನಿಕ್ಲು ಮಾತ ಜೋಕುಲ್ನ ಲಕ್ಷ್ಯ ದಾದ ಆದುಂಡು. ಒಂಜೆ ಉತ್ತರನ್ ಎಚ್ಚಾದ್ ಮಾತೆರ್ಲ ಕೊರ್ಪೆರ್ ಬಾಬಾನ ಸಮಾನ ಆವೊಡು ಪಂದ್. ಸರಿ ಅತ್ತೆ. ಬಾಬಾನ ಸಮಾನ ಆವಡತ್ತೆ. ತೂಕ ಯೋಚನೆ ಮಲ್ಪುಗ ಬಾಬಾ ಇಂದೆನೆ ಇಷ್ಟ ಮಲ್ಪೆರ್. ಈ ವರ್ಷ ಎಲ್ಪ ವರ್ಷ ಪೂರ್ಣ ಆವೊಂದುಂಡು ಇತ್ತೆ ಎಲ್ಪತ್ತ ಒಂಜಿತ ವರ್ಷೊಡು ಎಂಚಿನ ಆಪರ್. ಅದ್ಭುತ ಮಲ್ತ್ ತೋಜ್ಪಲೆ ಮಾತೆರ್ಲ ಸೇವೆದ ಉಮ್ಮಂಗೊಡು ಭಿನ್ನ ಭಿನ್ನ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೆರ್. ಸಫಲಲ ಆವೊಂದು ಉಪ್ಪುಂಡು ಎಂಚಿನ ಪರಿಶ್ರಮ ಮಲ್ತೊರೋ ಐಕ್ ಸಫಲತೆ ತಿಕ್ಕುಂಡು ಪಂದ್ ಬಾಪ್ದಾದಗ್ ಖುಷಿ ಆವೊಂದುಪ್ಪುಂಡು. ವ್ಯರ್ಥವಾದ್ ಪೋಪುಜಿ ಆಂಡ ಒಯ್ಕಾದ್ ಸೇವೆ ಮಲ್ಪರ್ ಎಂಚಿನ ಉತ್ತರ ಕೊರ್ಪರ್. ಬಾಬಾನ್ ಪ್ರತ್ಯಕ್ಷ ಮಲ್ಪೆರೆ ಬಾಬಾ ಇನಿ ಜೋಕ್ಲೆಗ್ ಪ್ರಶ್ನೆನ್ ಕೇನುವೆರ್ ಬಾಬಾ ಪ್ರತ್ಯಕ್ಷ ಮಲ್ಪೊಡಾಪುಂಡು. ಆಂಡ ಬಾಬಾನ್ ಪ್ರತ್ಯಕ್ಷ ಮಲ್ಪುನ ಸುರುಕು ಸ್ವಯಂನ ಪ್ರತ್ಯಕ್ಷ ಮಲ್ಪುಲೆ ಪನ್ಲೆ. ಶಿವಶಕ್ತಿಯರ್ ಈ ವರ್ಷ ಸ್ವಯಂನ ಪ್ರತ್ಯಕ್ಷ ಶಿವಶಕ್ತಿ ಸ್ವರೂಪೊಡು ಮಲ್ಪೊರ ಮಲ್ಪೊರ ಜನಕ ಪನ್ಲೆ ಮಲ್ಪೊರ ಮಲ್ಪೊಡೆ ಆಪುಂಡು. ಜೊತೆಟ್ ಸುರುಕೆ ಲೈನ್ ರಡ್ಡನೆ ಲೈನ್ ಟೀಚರ್ಸ್ ಟೀಚರ್ಸ್ ಕೈ ಟೀಚರ್ಸ್ ರಡ್ಡನೆ ಲೈನ್ ಟೀಚರ್ಸ್ ಟೀಚರ್ಸ್ ಕೈ ದೆರ್ಪುಲೆ ಏರ್ ಈ ವರ್ಷೊಡು ಮಲ್ತ್ ತೋಜ್ಪಾವೊಡು ಮಲ್ಪೊರತ್ತೆ. ಮಲ್ತ್ ತೋಜ್ಪಾವೊಡು ಎಡ್ಡೆವು ಮಾತ ಟೀಚರ್ಸ್ ಕೈ ದೆರ್ಪುಲೆ ಅತ್ತಂಡ ಕೆಲವರು ದೆರ್ಪುಜೆರ್. ಎಡ್ಡೆವು ಮಧುಬನ ತಕುಲು ಮಲ್ಪೊಡಾಪುಂಡು ಮಲ್ಪೊಡಾಪುಂಡು ಮಧುಬನ ತಕುಲು ದಯ ಪಂಡ ಮಧುಬನ ಕೈತಲುಂಡತ್ತೆ. ದಿನಾಂಕನು ಬರೆದ್ದೀವಲ್ಲೆ ಮುಪ್ಪತ್ತೊಂಜಿ ದಿನಾಂಕ ಉಂಡು ಟೈಮ್ ಸಹ ಬರೆದ್ದೀವಲ್ಲೆ ಒರುಂಬ ಗಂಟೆ ಇರುವ ನಿಮಿಷ ಬೊಕ್ಕ ಪಾಂಡವ ಸೇನೆ ಪಾಂಡವೆರು ಎಂಚಿನ ತೋಜ್ಪವೆರ್. ವಿಜಯಿ ಪಾಂಡವ ಕೆಲ ಕೆಲವೊಂದು ಸರಿ ವಿಜಯತ್ ವಿಜಯಿ ಪಾಂಡವರಾದುಲ್ಲರು ಉಲ್ಲರಾ. ಈ ವರ್ಷೊಡು ಮಲ್ತ್ ತೋಜ್ಪಾವೊಡು ಅತ್ತಂಡ ಇಂಚಿನ ಮಲ್ಪುನಿ ಪಂದ್ ಪನ್ಪರ ಮಾಯೆ ಬತ್ತನತ್ತೆ ಇಷ್ಟ ಮಲ್ತಿಜಿ ಬತ್ತ್ ಬುಡ್ಂಡು. ಬಾಪ್ದಾದ ಸುರುಕೆ ಪಂತೆರ್ ಮಾಯೆ ತನ್ನ ಕಡೇತ ಸಮಯ ಮುಟ್ಟಲ ಬರ್ಪುನೆನ್ ಬುಡ್ಪುಜಿ ಆಂಡ ಮಾಯೆದ ಕೆಲಸವಾದುಂಡು ಬರ್ಪುನವು. ಬೊಕ ನಿಕಲ್ನ ಕೆಲಸ ದಾದಾದುಂಡು ವಿಜಯ ಆಪುನವು. ಈ ರೀತಿ ಯೋಚನೆ ಮಲ್ಪೊಚ್ಚಿ ಇಷ್ಟ ಮಲ್ಪುಜಿ ಆಂಡ ಮಾಯೆ ಬತ್ತ್ ಬುಡ್ಂಡು ಆದ್ ಬುಡ್ಂಡು ಇತ್ತೆ ಈ ಶಬ್ದೊನು ಈ ವರ್ಷದ ಜೊತೆಟ್ ಈ ಶಬ್ದೊಲೆಗ್ ಬೀಳ್ಕೊಡುಗೆ ಕೊರ್ರೆ ಇಷ್ಟ ಮಲ್ಪೆರ್. ಪದ್ರಾಡ್ ಗಂಟೆಗ್ ಈ ವರ್ಸೊಗು ಬೀಳ್ಕೊಡುಗೆ ಕೊರ್ಪರತ್ತೆ. ವಾ ಗಂಟೆನ್ ಬೊಟ್ಟೊರೋ ಇನಿ ಏಪ ಗಂಟೆ ಬೊಟ್ಟೊರೋ ಅಪಗ ವಾ ಗಂಟೆ ಶಬ್ದ ಬರ್ಪುಂಡು. ದಿನತ ವರ್ಷದ ಅತ್ತಂಡ ಮಾಯನ್ ಬೀಳ್ಕೊಡುಗೆದ ಗಂಟೆ ಬಾರಿಸವೆರೋ ರಡ್ಡ್ ಪಾತೆರೊಲು ಒಂಜಿ ಪರಿವರ್ತನೆದ ಶಕ್ತಿ ಐತ ಬಲಹೀನತೆ ಉಂಡು. ಪ್ಲಾನ್ ಮಸ್ತ್ ಎಡ್ಡೆ ಮಲ್ಪರ್ ಇಂಚ ಮಲ್ಪೆ ಇಂಚ ಮಲ್ಪೆ ಇಂಚ ಮಲ್ಪೆ ಬಾಪ್ದಾದ ಖುಷಿಯಾದ್ ಉಪ್ಪುವೆರ್. ಮಸ್ತ್ ಎಡ್ಡೆ ಪ್ಲಾನ್ ಮಲ್ಪುವೆರ್ ಆಂಡ ಪರಿವರ್ತನೆದ ಶಕ್ತಿದ ಕೊರತೆ ಉಪ್ಪುನ ಕಾರಣ ಕೆಲವು ಪರಿವರ್ತನೆ ಆಪುಂಡು. ಕೆಲವು ಪರಿವರ್ತನೆ ಆಪುಜಿ. ರಡ್ಡನೆ ಕೊರತೆ ದೃಢತೆ ಸಂಕಲ್ಪೊಲು ಎಡ್ಡೆಡ್ಡೆನೆ ಮಲ್ಪುವರ್. ಇನಿ ಸಹ ತೂದು ಏತ್ ಕಾರ್ಡ್ ಪತ್ರೊಲು ಏತ್ ವಚನೊನು ತೂಯೆರ್. ಬಾಪ್ದಾದ ತೂಯೆರ್ ಮಸ್ತ್ ಎಡ್ಡೆಡ್ಡೆ ಪತ್ರೊಲು ಬೈದ್ಂಡ್. ಕಾರ್ಡ್ ಪತ್ರ ಇಂಚಿನ ಮಾತ ಸ್ಟೇಜಿದ ಮಿತ್ತ್ ಶೃಂಗಾರ ಮಲ್ತೊಂದುಲ್ಲೆರ್. ಮಲ್ಪೆ ತೂಪೆ ಆವೊಡು ಆವೊಡಾಪುಂಡು ಪದಮ ಪದಮ ಗುಣ ನೆನಪು ಪ್ರೀತಿ ಮಾತ ಬಾಪ್ದಾದನ ಕೈತಲ್ ಮುಟ್ಟುದುಂಡು. ನಿಕುಲು ಎಂಚಿನ ಎದುರುಡು ಕುಲ್ದರ್ ಐತ ಹೃದಯದ ಶಬ್ದದ ಬಾಬನ ಕೈತಲ್ ಮುಟ್ಟುದುಂಡು ಆಂಡ ಇತ್ತೆ ಬಾಪ್ದಾದ ಈ ರಡ್ಡ್ ಶಕ್ತಿದ ಮಿತ್ತ್ ಅಂಡರ್ಲೈನ್ ಮಲ್ತೊಂದುಲ್ಲೆರ್. ಒಂಜಿ ದೃಢತೆದ ಕೊರತೆಯಾದ್ ಬುಡ್ಪುಂಡು ಕೊರತೆದ ಕಾರಣ ನನೊರಿಯನ್ ತೂಪುನ ಜೋಕ್ಲಟಿಗೆ ಆದ್ ಬುಡ್ಪುಂಡು ಮಲ್ತೊಂದುಲ್ಲೆ ಅವಶ್ಯವಾದ್ ಮಲ್ಪೆ. ಬಾಪ್ದಾದ ಇಂದೇನೇ ಇಷ್ಟ ಮಲ್ಪೆರ್ ಈ ವರ್ಷ ಒಂಜಿ ಶಬ್ದೊಗು ಬೀಳ್ಕೊಡುಗೆ ಕೊರ್ಲೆ ಸದಾಕಾಲೊಗಾದ್ ಪನ್ಪುನನೆ ಪನ್ಪುನನೆ ಕೊರೊಡಾಪುಂಡು. ಈ ವರ್ಷ ಬಾಪ್ದಾದ ಕಾರಣ ಶಬ್ದೊಗು ಬೀಳ್ಕೊಡುಗೆ ಕೊರ್ರೆ ಇಷ್ಟ ಮಲ್ಪೆರ್ ನಿವಾರಣೆ ಆವಡ್ ಕಾರಣ ಸಮಾಪ್ತಿ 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 ಸಮಾಧಾನ ಸ್ವರೂಪ ಸ್ವಯಂನ ಕಾರಣ ಉಪ್ಪು ಜೊತೆ ಇಪ್ಪುನಕಲ್ನ ಕಾರಣ ಉಪ್ಪು ಸಂಘಟನೆದ ಕಾರಣ ಉಪ್ಪು ಒವ್ವೆ ಪರಿಸ್ಥಿತಿದ ಕಾರಣ ಉಪ್ಪು ಬ್ರಾಹ್ಮಣರ್ನ ಶಬ್ದಕೋಶಡು ಕಾರಣ ಶಬ್ದ ಸಮಸ್ಯೆ ಶಬ್ದ ಪರಿವರ್ತನೆ ಆವಡ್ ಸಮಾಧಾನ ಬೊಕ್ಕ ನಿವಾರಣೆ ಆವಡ್ ದೇಪಂಡ ಮಸ್ತ್ ಜನ ಇನಿ ಅಮೃತ ವೇಳೆ ಸಹ ಬಾಪ್ದಾದರ್ದ್ ಆತ್ಮಿಕ ವಾರ್ತಾಲಾಪೊಡು ಇಂದೇನೆ ಪಾತೆರುವೆರ್. ಈ ವರ್ಷ ವರ್ಷೊಡು ಪೊಸ ವರ್ಷೊಡು ಎಂಚಿನಾಂಡಲ ಪೊಸತನ ಮಲ್ಪುವೆರ್ ಆಯಿನೆಡ್ದಾವರ ಬಾಪ್ದಾದ ಇಷ್ಟ ಮಲ್ಪುವೆರ್. ಈ ಪೊಸ ವರ್ಷೊನು ಈ ರೀತಿ ಆಚರಣೆ ಮಲ್ಪುಲೆ ಈ ರಡ್ಡ್ ಶಬ್ದ ಸಮಾಪ್ತಿ ಆವಡ್ ಪರ ಉಪಕಾರಿ ಸ್ವಯಂ ಕಾರಣ ಆದುಪ್ಪುವರ್. ಅತ್ತ್ಂಡ ಬೇತೆಕ್ಲ ಬೇತೆಕುಲು ಕಾರಣ ಆದುಪ್ಪುವೆರ್ ಆಂಡ ಪರ ಉಪಕಾರಿ ಆತ್ಮಾದ್ ದಯ ಹೃದಯಿ ಆತ್ಮಾದ್ ಶುಭ ಭಾವನೆ ಶುಭ ಕಾಮನೆದ ಹೃದಯ ಆಲೆ. ಸಹಯೋಗ ಕೊರ್ಲೆ ಸ್ನೇಹ ದೆತೊನ್ಲೆ. ಈ ಪೊಸ ವರ್ಷೊಗು ಎಂಚಿನ ಪುದರ್ ದೀಪರ್ ಸುರುಕು ಪ್ರತಿ ವರ್ಷೊಗು ಪುದರ್ ಕೊರೊಂದು ಇತ್ತೆರ್ ನೆನಪುಂಡತ್ತೆ. ಬಾಪ್ದಾದ ಈ ವರ್ಷೊಗು ಶ್ರೇಷ್ಠ ಶುಭ ಸಂಕಲ್ಪ ದೃಢ ಸಂಕಲ್ಪ ಸ್ನೇಹ ಸಹಯೋಗ ಸಂಕಲ್ಪ ವರ್ಷ ಇಂದು ಪುದರ್ ಅತ್ತ್ ಆಂಡ ಈ ರೀತಿ ತೂಯೆರೆ ಇಷ್ಟ ಮಲ್ಪೆರ್. ದೃಢತೆದ ಶಕ್ತಿ ಪರಿವರ್ತನೆದ ಶಕ್ತಿನ್ ಸದಾ ಜೊತೆಗಾರರಾದ್ ಮಲ್ತ್ ಮಲ್ಪುಲೆ. ಏರೇ ಎಂಚಿನನೇ ನಕಾರಾತ್ಮಕನ್ ಕೊರೊಡು ಆಂಡ ಎಂಚ ನಿಕುಲು ಬೇತೆಕ್ಲೆಗ್ ಕೋರ್ಸ್ ಮಲ್ಪುವರ್. ನಕಾರಾತ್ಮಕನ್ ಸಕಾರಾತ್ಮಕತೆಡ್ ಬದಲಾವಣೆ ಮಲ್ಪುಲೆ ಪಂದ್ ಆಯಿನೆಡ್ದಾವರ ನಿಕುಲು ಸ್ವಯಂ ನಕಾರಾತ್ಮಕನ್ ಸಕಾರಾತ್ಮಕತೆಡ್ ಬದಲಾವಣೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಬೇತೆಕ್ಲು ಪರವಶಾದ್ ಉಪ್ಪುವೆರ್. ಪರವಶಾದ್ ಉಪ್ಪುನಕ್ಲೆನ ಮಿತ್ತ್ ದಯೆ ತೋಜಿಪಾವೊಡಾಪುಂಡು. ನಿಕ್ಲೆನ ಜಡ ಚಿತ್ರ ನಿಕ್ಲೆನನೇ ಜಡ ಚಿತ್ರ ಉಂಡತ್ತೆ. ಭಾರತೊಡು ಡಬಲ್ ವಿದೇಶಿಯೆರೆನವು ಚಿತ್ರ ಉಂಡತ್ತೆ. ಪೂಜೆ ಮಲ್ಪುನಂಚಿನಕುಲು ಹೃದಯವಂತೆರ್ ಮಂದಿರೊಡು ತಮ್ಮ ಚಿತ್ರೊನು ತೂದು ಉಲ್ಲರತ್ತೆ. ಮಸ್ತ್ ಎಡ್ಡೆವು. ಏಪ ನಿಕ್ಲೆನ ಜಡ ಚಿತ್ರ ದಯ ಹೃದಯ ಎದ್ದಾದುಂಡು ಒವ್ವೆ ಚಿತ್ರದ ಎದುರುಡು ಪೋನಗ ಎಂಚಿನ ನಟ್ಟುವರ್. ದಯೆ ಮಲ್ಪುಲೆ ಕೃಪೆ ಮಲ್ಪುಲೆ ದಯೆ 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 ಸದಾ ಸುರುಕು ತಮ್ಮ ಮಿತ್ತ್ ದಯೆ ತೋಜಿಪಾಲೆ ಐದು ಬೊಕ್ಕ ಬ್ರಾಹ್ಮಣ ಪರಿವಾರದ ಮಿತ್ತ್ ದಯೆ ತೋಜಿಪಾಲೆ. ಒಂಜಿ ವೇಳೆ ಏರೆ ಪರವಶ ಆದಿತ್ತೆರ್ಡ ಸಂಸ್ಕಾರೊಗು ವಶ ಆದಿತ್ತೆರ್ಡ ಬಲಹೀನ ಆದಿತ್ತೆರ್ಡ ಆ ಸಮಯ ಬುದ್ಧಿಹೀನ ಆದ್ ಬುಡ್ಪೆರ್. ಕೋಪ ಮಲ್ಪುಜೆರ್ ಕೋಪದ ರಿಪೋರ್ಟ್ ಹೆಚ್ಚ ಬರ್ಪುಂಡು. ಕೋಪ ಇಜ್ಜಂದ್ ಪಂದಿತ್ತ್ಂಡ ಅಕ್ಲೆನ ಎಲ್ಯ ಜೋಕುಲ್ನೊಟ್ಟಿಗೆ ಮಸ್ತ್ ಪ್ರೀತಿ ಉಪ್ಪುಂಡು. ಆವೇಶ ಕೋಪದ ಬಾ ಕೋಪದ ಬಾಲೆ ಆದುಂಡು. ಎಂಚ ಪರಿವಾರೊಡು ಉಪ್ಪುಂಡತ್ತೆ ಮಲ್ಲ ಜೋಕುಲ್ನೊಟ್ಟಿಗೆ ಪ್ರೀತಿ ಕಡಿಮೆ ಇಪ್ಪುಂಡು ಬೊಕ್ಕ ಪುಲ್ಯಲ್ಲನೊಟ್ಟಿಗೆ ಪ್ರೀತಿ ಹೆಚ್ಚ ಉಪ್ಪುಂಡು. ಕೋಪ ಬಾಬಾ ಆದುಂಡು ಅಪ್ಪ ಆದುಂಡು ಬೊಕ್ಕ ಆವೇಶ ಬೊಕ್ಕ ಉಲ್ಟಾ ನಶೆ ನಶೆಲ ಬೇತೆ ಬೇತೆ ಆದುಪ್ಪುಂಡು. ಬುದ್ಧಿದ ನಶೆ ಕರ್ತವ್ಯದ ನಶೆ ಸೇವೆದ ಒವ್ವೇ ವಿಶೇಷ ಕರ್ತವ್ಯದ ನಶೆ ಇಂದು ಆವೇಶ ಆದುಂಡು. ದಯಾಳು ಆಲೆ ಕೃಪಾಲು ಆಲೆ ತೂಲೆ ಪೊಸ ವರ್ಷೊಡು ಒರಿಯನೊರಿಯನ ಮೋನೆನ್ ಮಧುರ ಮಲ್ಪುಲೆ ಶುಭಾಶಯನ್ ಕೊರ್ಪರ್ ಮೋನೆರ್ದ್ ಮಧುರ ಅನುಭವ ಮಲ್ಪುವರ್. ಇಡೀ ವರ್ಷ ಕಹಿತನೊನು ತೊಜಿಪಾಯೆರೆ ಬಲ್ಲಿ ಅಕುಲು ಮೋನೆನ್ ಮಧುರ ಮಲ್ಪುವೆರ್ ನಿಕುಲು ಕೇವಲ ಮೋನೆ ಮಧುರ ಮಲ್ಪುಜರ್ ಆಂಡ ನಿಕಲ್ನ ಮೋನೆ ಮಧುರ ಆದುಪ್ಪಡ್ ಸದಾ ತಮ್ಮ ಚಹರೆ ಆತ್ಮೀಯತೆದ ಸ್ನೇಹೊಡ್ಡು ಜಿಂಜಿದುಪ್ಪಡ್. ತೆಲಿಕೆ ಉಪ್ಪಡ್ ಕಹಿತನ ಅತ್ತ್. ಬಹುಮತ ಏಪ ಬಾಪ್ದಾದರ್ದ್ ಆತ್ಮಿಕ ವಾರ್ತಾಲಾಪ ಮಲ್ಪುವೆರ್ ಪನ್ನಗ ತಮ್ಮ ಸತ್ಯ ಪಾತೆರೊನು ತೆರಿಪಾವೆರ್. ಬೊಕ್ಕ ಏರೆ ಬೇತೆ ಏರ್ ಏರ್ಲ ಕೇನುಜೆರ್. ಬಹುಮತದ ಫಲಿತಾಂಶೊಡು ಬೊಕ್ಕ ವಿಕಾರೊಡ್ದು ಕೋಪ ಬೊಕ್ಕ ಕೋಪದ ಪುಲ್ಯಲ್ಲು ರಿಪೋರ್ಟ್ ಹೆಚ್ಚಾದುಂಡು. ಈ ಪೊಸ ವರ್ಷೊಡು ಈ ಕಹಿತನೊನು ದೆತ್ತ್ ಬುಡ್ಲೆ ಕೆಲವೆರ್ ತಮ್ಮ ವಚನೊಡು ಬೈದೆರ್ ಪಂಡ ವಚನೊಡು ಬರೆತೆರ್. ಇಷ್ಟ ಮಲ್ಪೆರ್ ಆಂಡ ಬತ್ ಬುಡ್ಪುಂಡು ಬಾಪ್ದಾದ ಕಾರಣ ತೆರಿಪೆರ್ ದೃಢತೆದ ಕೊರತೆ ಉಂಡು ಬಾಬಾನ ಎದುರುಡು ಸಂಕಲ್ಪದ ಮೂಲಕ ವಚನಲ ದೆತೊಂಡು. ಆಂಡ ದೃಢತೆ ಇಂಚಿನ ಶಕ್ತಿ ಆದುಂಡು ಒಯಿನ್ ಪ್ರಪಂಚದಕುಲು ಪನ್ಪೆರ್ ಶರೀರಲ ಪುದರ್ದ್ ಪೋವಡ್ ಆಂಡ ವಚನ ಪೋಯೆರೆ ಬಲ್ಲಿ ಸಯ್ಯ ಸೈಯೊಡಾಪುಂಡು. ಬಗ್ಗೊಡಾಪುಂಡು, ಬದಲಾವೊಡು, ಸಹನೆ ಮಲ್ಪೊಡಾಪುಂಡು. ಆಂಡ ವಚನೊಡು ದೃಢತೆ ಉಪ್ಪುನಕುಲು ಪ್ರತಿ ಹೆಜ್ಜೆಡ್ ಸಫಲತಾ ಮೂರ್ತಾದುಲ್ಲೆರ್. ದೇಪಂಡ ದೃಢತೆ ಸಫಲತೆದ ಬೀಗದ ಕೈಯಾದುಂಡು. ಮಾತೆರ್ನಲ ಕೈತಲ್ ಬೀಗದ ಕೈ ಉಂಡು. ಆಂಡ ಸಮಯೊಡು ಮರೆಯಾದ್ ಬುಡ್ಪುಂಡು. ಆಯಿನೆಡ್ದಾವರ ಎಂಚಿನ ವಿಚಾರ ಉಂಡು? ಪೊಸ ವರ್ಷೊಡು ಪೊಸತನ ಉಪ್ಪೊಡೆ ಸ್ವ ಸಹಯೋಗಿಲ ಬೊಕ್ಕ ವಿಶ್ವದ ಪರಿವರ್ತನೆದ್ದವು. ಪಿರ ಉಪ್ಪುನಕುಲು ಕೇಂದರ ಮಲ್ಪೊಡತ್ತೆ. ಈ ರೀತಿ ಯೋಚನೆ ಮಲ್ಪೆರೆ ಬಲ್ಲಿ. ಸುರುಕು ಮಲ್ಲಕುಲು ಮಲ್ಪಡ್. ಯಾನಂತೂ ಎಲ್ಯಾದುಲ್ಲೆ. ಎಲ್ಯಕಲ್ನ ಸಮಾನ ಬಾಬಾ ಪ್ರತಿಯೊಂಜಿ ಬಾಲೆ ಬಾಬನ ಅಧಿಕಾರಿಯಾದುಲ್ಲೆರ್. ಸುರೂತ ಸರಿ ಬತ್ತುದುಪ್ಪು ಆಂಡ ಎನ್ನ ಬಾಬಾ ಪಂದ್ ಪನ್ನಗ ಅಧಿಕಾರಿಯಾದುಲ್ಲರ್. ಶ್ರೀಮತಲೆಕ ನಡಪೆರೆಗ್ ಅಧಿಕಾರಿ ಬೊಕ್ಕ ಸರ್ವ ಪ್ರಾಪ್ತಿಲೆಗ್ಲ ಅಧಿಕಾರಿ. ಟೀಚರ್ಸ್ ಪರಸ್ಪರಡ್ ಪ್ರೋಗ್ರಾಮ್ ಮಲ್ತೆರ್. ವಿದೇಶಿಯೆರ್ ಮಲ್ತ್ದೆರ್. ಭಾರತದಕುಲು ಸಹ ಸೇರ್ದ್ ಸೇರೊಂದು ಮಲ್ತ್ದೆರ್. ಬಾಪ್ದಾದ ಪ್ರಶಸ್ತಿ ಕೊರ್ಪೆರ್. ವಾ ಝೋನು ವಿದೇಶದಕುಲು ಆವಡ್ ಅತ್ತ್ಂಡ ಭಾರತದಕುಲು ಆವಡ್ ವಾ ಝೋನು ನಂಬರ್ ಒನ್ ದೆತೊನುವೆರ್. ಅಕ್ಲೆಗ್ ಗೋಲ್ಡನ್ ಕಪ್ ಕೊರ್ಪೆರ್. ಕೇವಲ ನಿಕ್ಲೆನ್ ಮಲ್ತೊನ್ರೆ ಬಲ್ಲಿ. ಜೊತೆಗಾರೆನ್ಲ ಮಲ್ಪೊಡು. ದಾಯೆ ಪಂಡ ಬಾಪ್ದಾದ ತೂಪೆರ್ ಜೋಕುಲ್ನ ಪರಿವರ್ತನೆ ಇಜ್ಜಂದೆ ವಿಶ್ವದ ಪರಿವರ್ತನೆಲ ಸಡಿಲಾದುಂಡು. ಬೊಕ್ಕ ಆತ್ಮಲು ಪೊಸ ಪೊಸ ಪ್ರಕಾರದ ದುಃಖದ ಪಾತ್ರ ನಡತೊಂದುಂಡು. ದುಃಖ ಅಶಾಂತಿದ ಪೊಸ ಪೊಸ ಕಾರಣ ಆವೊಂದುಂಡು. ಬಾಬೆತೆ ಜೋಕುಲ್ನ ದುಃಖದ ಕರೆ ಕೇನೊಂದು ಪರಿವರ್ತನೆ ಇಷ್ಟ ಮಲ್ಪೆರ್. ಹೇ ಮಾಸ್ಟರ್ ಸುಖದಾತನ ಜೋಕುಲೆ, ದುಃಖದ ಮಿತ್ತ್ ದಯೆ ತೋಜಿಪಲೆ. ಭಕ್ತೆರ್ ಸಹ ಭಕ್ತಿನ್ ಮಲ್ತ್ದ್ ಸುಸ್ತಾದುಲ್ಲೆರ್. ಭಕ್ತೆರೆಗ್ ಮುಕ್ತಿದ ಆಸ್ತಿ ಕೊರ್ಲೆ ಕೊರ್ಪಲೆ. ದಯೆ ಬರ್ಪುಂಡೆ. ಇಜ್ಜೆ ನಿಕುಲ್ನವೇ ಸೇವೆಡ್ ನಿಕುಲ್ನವೇ ದಿನಚರಿಡ್ ತತ್ಪರರಾದುಲ್ಲರ್. ನಿಮಿತ್ತ ಆದುಲ್ಲರ. ಈ ರೀತಿಯತ್ತ್ ಮಲ್ಲಕುಲು ನಿಮಿತ್ತ ಆದುಲ್ಲೆರ್. ಒಂಜೊಂಜಿ ಬಾಲೆಲಾ ಏರ್ ಎನ್ನ ಬಾಬಾ ಪಂದ್ ಪನ್ಪೆರ್ ಪಂಡ ಅಕುಲು ಮಾತೆರ್ಲಾ ನಿಮಿತ್ತ ಆದುಲ್ಲೆರ್. ಪೊಸ ವರ್ಷೊಡು ಒರಿಯಕ್ಕೊರಿಯಗ್ ಗಿಫ್ಟ್ ಸಹ ಕೊರ್ಪೆರತ್ತೆ. ನಿಕುಲು ಭಕ್ತೆರ್ನ ಆಸೆ ಪೂರ್ಣ ಮಲ್ಪುಲೆ ಅಕಲೆಗ್ ಗಿಫ್ಟ್ ಕೊರ್ಪಲೆ ದುಃಖ ದುಃಖಿತೆರೆನ್ ದುಃಖರ್ದ್ ಬುಡ್ಪಲೆ. ಮುಕ್ತಿಧಾಮೊಡು ಶಾಂತಿ ಕೊರ್ಪಲೆ ಈ ಗಿಫ್ಟ್ ಕೊರ್ಲೆ. ಬ್ರಾಹ್ಮಣ ಪರಿವಾರೊಡು ಪ್ರತಿ ಆತ್ಮೊಗು ಹೃದಯದ ಸ್ನೇಹ ಬೊಕ್ಕ ಸಹಯೋಗದ ಗಿಫ್ಟ್ ಕೊರ್ಲೆ. ನಿಕಲ್ನ ಕೈತಲ್ ಗಿಫ್ಟ್ ಸ್ಟಾಕ್ ಉಂಡೆ. ಸ್ನೇಹ ಉಂಡೆ, ಸಹಯೋಗ ಉಂಡೆ. ಮುಕ್ತಿ ಕೊರ್ಪವನಂಚಿನ ಶಕ್ತಿ ಉಂಡೆ. ಏರ್ನ ಕೈತಲ್ ಸ್ಟಾಕ್ ಮಸ್ತ್ ಉಂಡು ಅಕುಲು ಕೈ ದೆರ್ಪುಲೆ. ಸ್ಟಾಕ್ ಉಂಡೆ, ಸ್ಟಾಕ್ ಕೊರತೆ ಉಂಡೆ. ಸುರುತ ಲೈನ್ ದಕಲ್ನ ಕೈತಲ್ ಸ್ಟಾಕ್ ಕಡಿಮೆ ಉಂಡು ದಾನೆ. ಬ್ರಿಜ್ ಮೋಹನ್ ಕೈ ದೆರ್ಪುಜೆರ್. ಸ್ಟಾಕ್ ಉಂಡತ್ತೆ ಸ್ಟಾಕ್ ಉಂಡೆ. ಮಾತೆರ್ಲ ಕೈ ದೆರ್ತುದರ ಸ್ಟಾಕ್ ಉಂಡೆ. ಸ್ಟಾಕ್ ದೀವೊಂದು ಎಂಚಿನ ಮಲ್ತೊಂದುಲ್ಲೆರ್ ಜಮಾ ಮಲ್ತೊಂದುಲ್ಲೆರ್. ಟೀಚರ್ಸ್ ಸ್ಟಾಕ್ ಉಂಡೆ ಕೊರ್ಲೆ. ವಿಶಾಲ ಹೃದಯದಕುಲಾಲೆ ಮಧುಬನತಕುಲು ಎಂಚಿನ ಮಲ್ಪುವೆರ್. ಸ್ಟಾಕ್ ಉಂಡೆ ಮಧುಬನಟುಲ್ಲರತ್ತೆ. ಮಧುಬನಟಂತು ನಾಲ್ ಕಡೆ ಸ್ಟಾಕ್ ಜಿಂಜಿದುಂಡು ಇತ್ತೆ ದಾತ ಆಲೆ. ಕೇವಲ ಜಮಾ ಮಲ್ಪೊರ್ಚಿ ದಾತ ಆಲೆ ಕೊರೊಂದು ಪೋಲೆ. ಇತ್ತೆ ಪ್ರತಿಯೊಂಜಿ ತಮ್ಮ ಮನಸ್ಸುದ ಮಾಲೀಕಾದ್ ಅನುಭವ ಮಲ್ಪುಲೆ. ಒಂಜಿ ಸೆಕೆಂಡ್ ಡ್ ಮನಸ್ಸುನ್ ಏಕಾಗ್ರ ಮಲ್ಪೊಲಿ. ಆದೇಶ ಮಲ್ಪೊಲಿ. ಒಂಜಿ ಸೆಕೆಂಡ್ ಡ್ ತಮ್ಮ ಮಧುರ ಇಲ್ಲ್ ನೆನಪು ಮುಟುದು ಬುಡ್ಲೆ. ಒಂಜಿ ಸೆಕೆಂಡ್ ಡ್ ತಮ್ಮ ರಾಜ್ಯ ಸೊರ್ಕೊಡು ಮುಟುದು ಬುಡ್ಲೆ. ಮನಸ್ಸು ನಿಕಲ್ನ ಆದೇಶೊನು ಒಪ್ಪುಂಡೆ ಅತ್ತ್ ಏರುಪೇರು ಮಲ್ಪುಂಡೆ. ಮಾಲೀಕ ಯೋಗ್ಯ ಆದಿತ್ತೆರ್ಡ ಶಕ್ತಿವಂತ ಆದಿತ್ತೆರ್ಡ ಮನಸ್ಸು ಒಪ್ಪುಜಿ ಪಂದ್ ಪನ್ರೆ ಸಾಧ್ಯ ಇಜ್ಜಿ. ಇತ್ತೆ ಅಭ್ಯಾಸ ಮಲ್ಪುಲೆ ಒಂಜಿ ಸೆಕೆಂಡ್ ಡ್ ಮಾತೆರ್ಲ ತಮ್ಮ ಮಧುರ ಇಲ್ಲ್ ನ್ ಮುಟುದು ಬುಡ್ಲೆ. ಈ ಅಭ್ಯಾಸ ಇಡೀ ದಿನೊಟು ಮಧ್ಯ ಮಧ್ಯೊಡು ಮಲ್ಪುನ ಗಮನ ದೀವೊನ್ಲೆ. ಮನಸ್ಸುದ ಏಕಾಗ್ರತೆ ಸ್ವಯಂನು ಸಹ ವಾಯುಮಂಡಲೊನು ಸಹ ಶಕ್ತಿಶಾಲಿಯಾದ್ ಮಲ್ಪುಂಡು. ಎಡ್ಡೆವು. ನಾಲ್ ಕಡೆತ ಮಸ್ತ್ ಸರ್ವೆರ್ನ ಸ್ನೇಹಿ ಸರ್ವರ್ನ ಸಹಯೋಗಿ ಸ್ನೇಹ ಶ್ರೇಷ್ಠ ಆತ್ಮೊಗು ನಾಲ್ ಕಡೆತ ವಿಜಯ ಜೋಕ್ಲೆಗ್ ನಾಲ್ ಕಡೆತ ಪರಿವರ್ತನೆ ಶಕ್ತಿವಂತ ಜೋಕ್ಲೆಗ್ ಸದಾ ಸಮಾಧಾನ ಸ್ವರೂಪ ವಿಶ್ವ ಪರಿವರ್ತಕ ಜೋಕ್ಲೆಗ್ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಹೃದಯದ ಆಶೀರ್ವಾದ ಸ್ವೀಕಾರವಾವಡ್ ಜೊತೆಟ್ ಮಾತ ಜೋಕುಲೆಗ್ ಏರ್ ಬಾಬನ ಕಿರೀಟಧಾರಿ ಆದುಲ್ಲೆರ್ ಇಂಚಿನ ಕಿರೀಟಧಾರಿ ಜೋಕುಲೆಗ್ ಬಾಪ್ದಾದನ ನಮಸ್ತೆ. ವರದಾನ, ಮುರಳೀಧರನ ಮುರಳಿದ ಮಿತ್ತ್ ಪ್ರೀತಿ ದೀಪುನಂಚಿನಕುಲೆ ಸದಾ ಶಕ್ತಿಶಾಲಿ ಆತ್ಮಭವ. ವಾ ಜೋಕುಲ್ನ ವಿದ್ಯೆ ಪಂಡ ಮುರಳಿದ ಮಿತ್ತ್ ಪ್ರೀತಿ ಉಂಡು ಅಕಲೆಗ್ ಸದಾ ಶಕ್ತಿಶಾಲಿ ಭವದ ವರದಾನ ತಿಕ್ದ್ ಬುಡ್ಪುಂಡು. ಅಕಲ್ನ ಎದುರುಡು ಒವ್ವೆ ವಿಘ್ನ ಉಂತಿಯರೆ ಸಾಧ್ಯ ಇಜ್ಜಿ. ಮುರಳೀಧರನ ಮಿತ್ತ್ ಪ್ರೀತಿ ದೀಪುನವು ಪಂಡನೇ ಅಕಲ್ನ ಮುರಳಿದ ಮಿತ್ತ್ ಪ್ರೀತಿ ದೀಪುನವು. ಒಂಜಿ ವೇಳೆ ಏರಾಂಡಲ ಎಂಕಲೆಗ್ ಮುರಳೀಧರನ ಮಿತ್ತ್ ಮಸ್ತ್ ಪ್ರೀತಿ ಉಂಡು ಆಂಡ ವಿದ್ಯೆ ಓದೆರೆ ಸಮಯ ಇಜ್ಜಿ ಪಂಡ ಬಾಬಾ ಒತ್ತೊನುಜೆರ್. ದಾಯೆ ಪಂಡ ಒಲ್ಪ ಲಗನ್ ಉಪ್ಪುಂಡು ಅಲ್ಪ ಒವ್ವೆ ನೆನಪುಲು ಉಪ್ಪುಜಿ. ವಿದ್ಯೆ ಬೊಕ್ಕ ಪರಿವಾರದ ಪ್ರೀತಿ ಕೋಟೆಯಾದ್ ಬುಡ್ಪುಂಡು. ಒಯಿಟ್ ಅಕುಲು ಸುರಕ್ಷಿತ ಆದ್ ಉಪ್ಪೆರ್ ಅವು. ಸ್ಲೋಗನ್, ಮಾತ ಪರಿಸ್ಥಿತಿಡ್ಲ ಸ್ವಯಂನ್ ಮೋಲ್ಡ್ ಮಲ್ತೊನ್ನಗ ನಿಜವಾಯಿನ ಬಂಗಾರ್ ಆದ್ ಬುಡ್ಪರ್. ಅವ್ಯಕ್ತ ಸೂಚನೆ, ಇತ್ತೆ ಲಗಣದ ಅಗ್ನಿನ್ ಪ್ರಜ್ವಲ ಮಲ್ಪುಲೆ, ಯೋಗನು ಜ್ವಾಲಾರೂಪಿಯಾದ್ ಮಲ್ಪುಲೆ. ಯೋಗನು ಜ್ವಾಲಾರೂಪ ಶಕ್ತಿಶಾಲಿಯಾದ್ ಮಲ್ಪರೆಗ್ ಯೋಗಡು ಕುಲ್ಲುನ ಸಮಯಡು ಸಮಾವೇಶ ಮಲ್ತೊನ್ನ ಶಕ್ತಿನ ಉಪಯೋಗ ಮಲ್ಪಿ. ಸೇವೆದ ಸಂಕಲ್ಪಲ ಸಹ ಸಮಾವೇಶ ಆದುಪ್ಪಡು ಈತೊಂಜಿ ಶಕ್ತಿ ಉಪ್ಪಡು ಉಂತು ಪಂದ್ ಪಂದ್ ಪನ್ನಗ ಉಂತುದು ಬುಡೊಡು ಪೂರ್ಣ ರೀತಿದ ಬ್ರೇಕ್ ಆವಡ್ ಸಡಿಲ ಆಯಿನತ್. ಒಂಜಿ ವೇಳೆ ಒಂಜಿ ಸೆಕೆಂಡ್ದ ಬದಲಾದ್ ಜಾಸ್ತಿ ಸಮಯ ಪತ್ತುನು ಪಂಡ ಸಮಾವೇಶದ ಶಕ್ತಿ ನಿರ್ಬಲಾದ್ ಬುಡ್ನು ಪಂದ್ ಅರ್ಥ. ಚ ಓಂ ಶಾಂತಿ.